ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರೆಗಳ ಗಣೇಶ ಚತುರ್ಥಿಯ ಆರ್ಥಿಕ ಶುಭಾಶಯಗಳು. ಅಂಚನೆಯ ಚತುರ್ಥಿಗೂ ಒಂದು ಕೋಸಂಬರಿ ಮತ್ತೊಂದಿದ್ದೆ ಐಕತನ ಕಡಲೆಬೇಳಿನ ಮೂಲ್ಕೋಜಪ್ಪ ಕಡಲೆಬೇಳಿನ ಬಿಡು ಮಾರಾಯ ಒಂಚೂರು ಬೇಯ್ಪದಿಗೆ ತಂದೆ ನನಗೆ ಪಜ್ಜಿ ಲಾಯ್ಕ ಪೂಜಿ ಪಂಡದು ಒಂದೇ ಸ್ವೀಟ್ ಕಾರ್ನ್, ಚೂರು ಕೊತ್ತಂಬರಿ ಸೊಪ್ಪು, ಒಂಚೂರು ಶುಂಠಿ, ಒಂದು ಕಾಯಿ ಮುಂಚಿ, ಅರ್ಧ ತೆಕ್ಕರ್ಮೆ, ಒಂಚೂರು ಲಿಂಬೆ, ಒಂದು ಕಿನ್ನ ಕ್ಯಾರೆಟ್, ಒಂಚೂರು ಉಪ್ಪು ಪೂರೈಸೆ ಒಂದೇ ಒಂಚೂರು ಮೂರಂಗ ಪಾಡ್ದು ಮಿಕ್ಸ್ ಮಲ್ಪೆ ಒಗ್ಗರಣೆ ಕೊಲ್ಕ ಕಡಲೆಬೇಳೆ ಪಾಡಂಗ ಕೈತೆ ಪಾಡಿ ಶುಂಠಿ, ಕ್ಯಾರೆಟ್, ಸ್ವೀಟ್ ಕಾರ್ನ್, ಕೊತ್ತಂಬರಿ ಸೊಪ್ಪು ಮತ್ತೊಂದು ನೀರು ಬುಡಡಿಂದ ದೀತೆ ಒಂದು ಲಾಸ್ಟು ಪಾಡ್ಗ ಒಂಚೂರು ಲಿಂಬೆ ಚಿಕಲೆ ಉಂಡ ಉಂಟು ಚೂರಿಯವು ಜಾಸ್ತಿ ಬಡ್ಚಿ ಹಣ ಒಂಚೂರು ಕಾಯಿ ಮುಂಚಿ ಉಪ್ಪು ಪಾಡಗ ಉಪ್ಪಿಯವು ಒಂದೇನ ಒಂಚೂರು ಕೊಂಡ್ರಿಗೆ ಪಾಡುವೆ ನೀರು ಮಸ್ತ್ ಉಣ್ಣೆಟ್ಟಿದ್ರಿ ಈತ ನೀರು ಬುಂಡಿದ್ರಿ ಪೂಜೆ ಮಾಡ್ತಾನೆ ಗಣಪತಿಗೆ ಇಲ್ಲದ ದೇವರೇ ಕೊಂಚ ಬೇಬಡಿ ಮೂಡೆದಿತ್ತೆ ಅಂಚನೆಯನ್ನು ಪಂಚಗಜ್ಜೆ ಎಲ್ಲ ಮಲ್ದೆ ದೀಪ ಬೇಗ ಪಾಡ್ದು ಅಂಚ ತಿಕ್ಕೊಂಡು ನಲ್ಲೆಜ್ಜಿ ನನ್ನ ಬೈಯಾಗ ಅಲ್ಲೇ ಮೊಲಂಜಿ ಗಣಪತಿ ಉಂಡು ಮೊಲಂಜಿ ಉಂಡು ಒಂದು ಪಟ ಒಂದು ಕಿಂಜ ವಿಗ್ರಹ ಏನು ಫಸ್ಟದ ವೀಡಿಯೋ ಪಾಡ್ದೆ ಮೂಡೆ ಥರ ರೆಸಿಪಿ ಅಂಜೆಂತಲೇ ಮೂಡೆ ಮಲ್ದೆ ಸಾಫ್ಟ್ ಆತನ ಯಾಕಂತ ತಾರಾಯ್ದ ಪೇರ್ಲ ಏನು ಮಲ್ದೆ ಸೂಪರ್ ಅಪ್ಪುಂಡು ತಾರಾಯ್ದ ಪೇರ್ಲ ಮೂಡೆಲ್ಲ ಅಂಚನೆ ಏನು ಕೋಸಂಬರಿ ಕಡಲೆ ಮಣ್ಣಲ್ಲಿ ವೈಟ್ ರೈಸ್ ಸಾಂಬಾರ್ ಇಸೆ ಒಣಾಸ್ ಮಲ್ಪುಗ I begin to
मस्त सुपर आपण ताऱ्याच्या पेरणीक ओय पुच्चे ना ना ಏನ ಮ್ಯಾಮ್ ಅಂಜಿನ ಈ ವಿಡಿಯೋನ ಇಡೆಯನೆ ಎಂಡ್ ಮಲ್ತಂದಿಲ್ಲ ಏರ್ ಮತ್ತೆ ಎಂಕಲ ಚಾನಲ್ ತೂ ಬಂದುಲ್ಲಾರ ಫಸ್ಟ್ ಟೈಮ್ ಅದು ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ಪಡಿ ಅಂಚಿನ ಲೈಕ್ ಮಲ್ಪಡಿ